ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 30/1/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಇತ್ತೆ ನಿಖಲ್ನ ಆ ಒಂಜಿ ಬುಲಿಪು ಅಸಲಿಯಾದುಂಡು. ಬಾಬಾ ನಿಕ್ಲೇನು ದುಕ್ಕೊಡ್ದು ಬುಡ್ಪದು ಸುಕೊಟ್ಟು ಲೆತ್ತೊಂದು ಪೋಪೇರು. ಇತ್ತೆ ನಿಕ್ಲ ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ಪಿರ ತಿರುಗದು ಇಲ್ಲಡ್ಗು ಪೋಡಾಪುಂಡು. ಪ್ರಶ್ನೆ: ಸದಾ ಯೋಗಯುಕ್ತಯರೆ ಬೊಕ್ಕ ಶ್ರೀಮತಲೆಗ ನಡಪುನ ಆಜ್ಞೆ ಪ್ರತಿ ಬಾಲೆಗ್ಲ ಪದೇ ಪದೇ ದಯಗ್ ತಿಕ್ಕೊಂದುಪುಂಡು. ಉತ್ತರ: ದಯಪಂಡ ಇತ್ತೆ ಅಂತಿಮದ ವಿನಾಶದ ದೃಶ್ಯ ಕೈತಲುಂಡು. ಕೋಟ್ಯಾಂತರ ಮನುಷ್ಯರು ಸೈಪೆರು ಪ್ರಾಕೃತಿಕ ವಿಕೋಪ ಆಪುಂಡು. ಆ ಸಮಯಡು ಸ್ಥಿತಿ ಏಕರಸವಾದುಪ್ಪಡು ಮಾತ ದೃಶ್ಯನು ತೂವೊಂದಿತ್ತುಂಡಲ ಸಹ ಪುಚ್ಚೆಗ್ ಚೆಳ್ಳಾಟ ಏಳಿಕ್ ಪ್ರಾಣ ಸಂಕಟ ಈ ರೀತಿ ಅನುಭವ ಆವಡು. ಐಕಾದು ಯೋಗಯುಕ್ತ ಆದುಪ್ಪೊಡಾಪುಂಡು. ಶ್ರೀಮತಲೆಗ ನಡಪುನೆರ್ದವರ ಯೋಗಿ ಜೋಕ್ಲೆ ಕುಸಿಟುಪ್ಪಿರು. ಅಕಲ್ನ ಬುದ್ಧಿಡುಪ್ಪುಂಡು ಎಂಕುಲು ಪರತ್ ಶರೀರನು ಬುಡ್ದು ಎಂಕಲ್ನ ಮಧುರ ಇಲ್ಲಗು ಪೋಪ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಕುಳಿದು ಆತ್ಮಿಕ ಜೋಕ್ಲನೊಟ್ಟಿಗೆ ಆತ್ಮಿಕ ವಾರ್ತಾಲಾಪನು ಮಲ್ತೊಂದುಲ್ಲೆರು. ಅತ್ತಂಡ ಆತ್ಮಲೆಗ್ ತೆರಿಪೊಂದುಲ್ಲೆರು. ದಯಪಂಡ ಆತ್ಮಲು ಭಕ್ತಿ ಮಾರ್ಗೊಡು ಮಸ್ತ್ ನೆನಪು ಮಲ್ತೊಂದಿತ್ತಿರು. ಒರಿ ಪ್ರಿಯತಮಗ ಮಾತೆರ್ಲ ಪ್ರಿಯತಮೆ ಆದುಲ್ಲೆರು. ಆ ಪ್ರಿಯತಮ ಶಿವಬಾಬನ ಚಿತ್ರ ಮಲ್ತುದುಂಡು. ಅರೆನು ಕುಳಿದು ಪೂಜೆ ಮಲ್ಪೆರು. ಅರೆದು ಎಂಚಿನ ನಟ್ಟುಡು ಪಂದು ಅಕ್ಲೆ ಗೊತ್ತುಜ್ಜಿ. ಪೂಜೆ ಅಂತೂ ಮಾತೆರ್ಲ ಮಲ್ಪೆರು. ಶಂಕರಾಚಾರ್ಯಲೆಲ್ಲ ಪೂಜೆ ಮಲ್ತೊಂದಿತ್ತೆರು. ಮಾತೆರ್ಲ ಅರೆನು ಶ್ರೇಷ್ಠ ಪಂದು ತೆರಿಯೊಂದೇರು. ಭಲೆ ಧರ್ಮಸ್ಥಾಪಕರಾದುಲ್ಲೆರು. ಆಂಡ ಅಕುಲ ಸಹ ಪುನರ್ಜನ್ಮನು ದೆತೊನೊಂದು ತೀರ್ಥ ಜತ್ತೊಂದು ಬೈದೆರು. ಇತ್ತೆ ಮಾತೆರ್ಲ ಅಂತಿಮ ಜನ್ಮಡು ಬತ್ತದು ಮುಟ್ಟುದೇರು. ಬಾಬಾ ತೆರಿಪೇರು ನಿಕುಲು ಎಲ್ಲಿ ಅಕುಲು ಮಲ್ಲ ಅಕುಲು ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ಯಾನು ನಿಕುಲ್ನ ಮಾತೆರ್ನಲ ಪಿರ ತಿರುಗದು ಇಲ್ಲಗ್ಲೆ ತೊಂದು ಪೋಪೆ. ಪತಿತ ಪ್ರಪಂಚಡು ಬಲ್ಲೆ ಪಂದೆ ಏನನ್ಲೆ ಇದೇರು. ಏತೊಂಜಿ ಗೌರವ ದೀಪೇರು. ಪತಿತ ಪಾವನ ಪರದೇಶಡು ಬಲೆ ಅವಶ್ಯವಾದ ದುಃಖಿಯಾದುಲ್ಲ ಅಪಗನೆ ಲೆಪ್ಪೇರು. ದುಃಖ ಅರ್ಥ ಸುಖ ಕರ್ತ ಪಂದು ಗಾಯನ ಮಲ್ಪೊಡಾಪುಂಡು. ಆಯ್ನೆರ್ದವರ ಅವಶ್ಯವಾದ ಚೀಚಿ ಪರತ್ ಶರೀರಡು ಬರೋಡಾಪುಂಡು. ಅವುಲ ತಮೋ ಪ್ರಧಾನ ಶರೀರಡು ಬರೋಡಾಪುಂಡು. ಸತೋ ಪ್ರಧಾನ ಪ್ರಪಂಚಡು ಏನನ ಏರ್ಲ ನೆನಪು ಮಲ್ಪುಜೇರು. ಡ್ರಾಮಾನುಸಾರ ಮಾತೆರನ್ಲ ಸುಖಿಯಾದ ಮಲ್ಪುವೆ. ಸತ್ಯಯುಗುಟ್ಟು ಅವಶ್ಯವಾದ ಆದಿ ಸನಾತನ ದೇವಿ ದೇವತೆ ಧರ್ಮ ಒಪ್ಪುಂಡು. ಬೇತೆ ಸತ್ಸಂಗೋಡಂತೂ ಕೇವಲ ಶಾಸ್ತ್ರನು ಓದೊಂದು ತೀರ್ಥಜತೊಂದೇ ಪೋಪೇರು. ಪನ್ಪುನೇನು ನಿಕುಲು ತೆರಿಯೊಂದರು. ಕೆಸರಡು ಬೂರ್ದಿನಕುಲು ದುಃಖಿಯಾದುಪ್ಪೇರು. ಇಂದು ಅಂತೂ ದುಃಖಧಾಮನೇ ಆದುಂಡು. ಅವು ಸುಖಧಾಮವಾದುಂಡು. ಬಾಬಾ ಏತೊಂಜಿ ಸಹಜವಾದ ತೆರಿಪೊಂದುಲ್ಲೆರು. ದೇಪಂಡ ಆ ಸಹಾಯ ಅಬಲೆಯರು ಒಂತೆಲ ತೆರಿಯೊಂಡ್ರ ಆಪುಜಿ. ಎಂಕುಲು ಪಿರ ತಿರುಗದು ಪೋಡಾಪುಂಡು. ಬೊಕ್ಕ ಸದಾ ಪುನರ್ಜನ್ಮನು ದೆತೊಂದು ಉಪ್ಪುವ ಪನ್ಪುನವು ಏರುಗಳ ಗೊತ್ತೇ ಇಜ್ಜಿ. ಇತ್ತೆಂತು ಮಾತ ಧರ್ಮದಕುಲ್ಲ ಉಲ್ಲೆರು. ಸುರುಕು ಸ್ವರ್ಗ ಉಪ್ಪುನಗ ಒಂಜೇ ಧರ್ಮ ಎತ್ತುಂಡು. ಪೂರ್ಣ ಚಕ್ರನೆ ಬುದ್ಧಿಡೆತ್ತುಂಡು. ಬೇತೆ ಏರುಗಳ ಈ ಪಾತೆರಲು ಬುದ್ಧಿಡು ಕುಲ್ಲುವರೆಗೂ ಸಾಧ್ಯ ಇಜ್ಜಿ. ಅಕುಲಂತೂ ಕಲ್ಪದ ಆಯಸ್ಸು ಲಕ್ಷಾಂತರ ವರ್ಷಗಳು ಪಂದು ಪಣದು ಬಿಡುಪೇರು. ಇಂದಕ್ಕೆ ಘೋರ ಅಂಧಕಾರ ಪಂದು ಪನೊಡಾಪುಂಡು. ಜ್ಞಾನ ಸಂಪೂರ್ಣ ಬೊಲ್ಪು ಆದುಂಡು. ಇತ್ತೆ ನಿಕುಲು ಜೋಕ್ಲ ಬುದ್ಧಿಡು ಪ್ರಕಾಶ ಉಂಡು. ನಿಕುಲು ಒವ್ವೆ ಮಂದಿರ ಇಂಚಿನಕ್ಕೆ ಪೋಪರುಂದಿತ್ತಂಡ ಎಂಕುಲು ಶಿವಬಾಬನ ಕೈತಲ್ ಪೋಪ ಪಂದು ನಿಕುಲು ಪನ್ಪರು. ಇಂಚಿನ ಲಕ್ಷ್ಮೀನಾರಾಯಣರು ಎಂಕುಲಾಪ ಪನ್ಪುನ ಪಾತೆರಲು ಬೇತೆ ಸತ್ಸಂಗೋಡು ಉಪ್ಪುಜಿ. ಅವು ಮಾತಲ ಭಕ್ತಿ ಮಾರ್ಗದ ಪಾತೆರಾದುಂಡು. ಇತ್ತೆ ನಿಕುಲು ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರು. ಋಷಿಮುನಿ ಇಂಚಿನಕುಲು ರಚಯಿತನ ಬಗ್ಗೆ ಎಂಕ್ಲೆಗೆ ಇಂಚಿನ ತೆರಿದಿಜ್ಜಿ ಪಂದು ಪನೊಂದಿಪ್ಪೇರು. ನಿಕುಲ ಸಹ ಸುರುಕು ಎಂಚಿನೆಲ್ಲ ತೆರಿಯೊಂದಿಜ್ಜಂಡು. ಈ ಸಮಯದ ಇಡೀ ವಿಶ್ವಡು ಭಕ್ತಿ ಉಂಡು. ಇಂದು ಪರತು ಪ್ರಪಂಚವಾದುಂಡು. ಏತೊಂಜಿ ಜನಕುಲುಲ್ಲೇರು. ಸತ್ಯಯುಗತ ಹೊಸ ಪ್ರಪಂಚದಂತೂ ಒಂಜಿ ಅದ್ವೈತ ಧರ್ಮ ಇತ್ತುಂಡು. ಐದು ಬೊಕ್ಕ ದ್ವೈತ ಧರ್ಮ ಆಪುಂಡು. ಮಸ್ತ್ ಧರ್ಮಲೆರ್ದು ಕಲಹಲು ಆಪುಂಡು. ಮಾತೆರೆಗ್ಲ ಒರಿಯದೊರಿಯಗ್ ಕಲಹಲು ಆವೊಂದುಪ್ಪುಂಡು. ಡ್ರಾಮಾನುಸಾರ ಅಕಲ್ನ ಪಾಲಿಸಿ ಅವು ಆದುಂಡು. ಏರೆ ಒರಿಯನು ಬೇತೆ ಮಲ್ತಂಡ ಲಡೈ ಆಪುಂಡು. ವಿಭಜನೆ ಆಪುಂಡು. ಮನುಷ್ಯರು ಬಾಬನ ತೆರಿಯೊಂದನೆ ಉಪ್ಪುನ ಕಾರಣ ಬುದ್ಧಿ ಕಲ್ಲಾದುಂಡು. ದೇವಿ ದೇವತಾ ಧರ್ಮ ಪ್ರಾಯಲೋಪ ಆದುಬಿಡ್ತುಂಡು ಪಂದು ಈ ಸಮಯಡು ಬಾಬಾ ತೆರಿಪವೇರು. ದೇವಿ ದೇವತೆಲ್ನ ರಾಜ್ಯ ಎತ್ತುಂಡು ಪಂದು ಏರೆಗೊರಿಯಗ್ಲ ತೆರಿದಿಜಿ. ಎಂಕುಲ ಅಂಚಿನ ದೇವತೆ ಅದುಲ್ಲ ಪಂದು ಇತ್ತ ತೆರಿದುಂಡು. ಶಿವಬಾಬಾ ಎಂಕಲ್ನ ವಿಧೇಯ ಸೇವಕ ಆದುಲ್ಲೆರು. ಗಣ್ಯ ವ್ಯಕ್ತಿಲು ಪತ್ರನು ಬರೆ ಬೊಕ್ಕ ತೀರ್ಥಗ ವಿಧೇಯ ಸೇವಕರು ಪಂದು ಬರೆಪೆರು. ಅಂಚನೆ ಬಾಬಲ ಸಹ ತೆರಿಪವೇರು ಯಾನು ವಿಧೇಯ ಸೇವಕ ಪಂದು ಪನ್ಪೆರು. ದಾದಲ ಸಹ ಯಾನು ವಿಧೇಯ ಸೇವಕ ಪಂದು ಪನ್ಪೆರು. ಯಾನು ಕೂಡ 5,000 ವರ್ಷದ್ದು ಬೊಕ್ಕ ಪ್ರತಿ ಕಲ್ಪ ಪುರುಷೋತ್ತಮ ಸಂಗಮೆಗೊಟ್ಟು ಬರಪೆ ಪಂದು ಬತ್ತದು ಜೋಕುಲ ಸೇವೆನು ಮಲ್ಪೆ. ಎಂಕ್ ದೂರ ದೇಶಡು ಉಪ್ಪುನಕುಲು ಪಂದು ಲೆಪ್ಪೆರು. ಇಂದೆತ್ತ ಅರ್ಥನ್ಲ ಸಹ ತೆರಿಯೊಂದಿಜೇರು. ಈತ ಮಾತ ಶಾಸ್ತ್ರನು ಓದುವೆರು. ಆಂಡ ಅರ್ಥನಂತೂ ತೆರಿಯೊಂದಿಜೇರು. ಬಾಬಾ ಬತ್ತದು ಮಾತ ವೇದ ಶಾಸ್ತ್ರದ ಸಾರನ್ನು ತೆರಿಪವೆರು.
ಈ ಸಮಯಡು ರಾವಣ ರಾಜ್ಯ ಪಂದು ನಿಕುಲು ಜೋಕ್ಲೆ ಗೊತ್ತುಂಡು. ಮನುಷ್ಯರು ಪತಿತ ಒಂದು ಪೋಪೇರು. ಇಂದು ಸಹ ಡ್ರಾಮಡು ನಿಗದಿ ಮಲ್ತದುಂಡು. ನಿಕುಲು ಜೋಕ್ಲೆನು ನರಕೊಡ್ದು ದೆತ್ತದು ಸ್ವರ್ಗೋಗುಲೆ ತೊಂದು ಪೋಪೆ. ಐಕ್ ಭಗವಂತನ ಪೂತೋಟ ಪನ್ಪೇರು. ಇಂದು ಮುಳ್ಳುದ ಕಾಡಾದುಂಡು. ಸಂಗಮೇಯುಗ ಪೂತ ತೋಟವಾದುಂಡು. ಅಲ್ಪ ನಿಕುಲು ಸದಾ ಸುಖಿಯಾದುಪ್ಪರು. ಸದಾ ಕಾಲವು ಆರೋಗ್ಯ ಬೊಕ್ಕ ಐಶ್ವರ್ಯವಂತರಾಪರು. ಅರ್ಧಕಲ್ಪ ಸುಖ ಐದು ಬೊಕ್ಕ ಅರ್ಧಕಲ್ಪ ದುಃಖ. ಈ ಚಕ್ರ ತಿರ್ಗೊಂದೆಪ್ಪುಂಡು. ಇಂದೆತ್ತ ಅಂತ್ಯ ಆಪನೆ ಇಜ್ಜಿ. ಮಾತೆರದುಲ ಮಲ್ಲ ಅಪ್ಪ ಮಾತೆರಲ ಶಾಂತಿಧಾಮ ಬೊಕ್ಕ ಸುಖಧಾಮಗುಲೆ ತೊಂದು ಪೋಪೇರು. ನಿಕುಲು ಏಪ ಸುಖಧಾಮಗು ಪೋಪರು. ಒರಿ ನಕಲು ಮಾತೆರಲ ಶಾಂತಿಧಾಮಡು ಉಪ್ಪೇರು. ಅರ್ಧಕಲ್ಪ ಸುಖ ಬೊಕ್ಕ ಅರ್ಧಕಲ್ಪ ದುಃಖ. ಐಟ್ಲ ಸುಖ ಹೆಚ್ಚಾದುಂಡು. ಒಂಜು ವೇಳೆ ಅರ್ಧ ಅರ್ಧ ವಾಂಡ ರುಚಿ ಎಂಚಿನ ಬರ್ಪುಂಡು. ಭಕ್ತಿ ಮಾರ್ಗೋಡ್ಲ ಮಸ್ತ್ ಧನವಂತ ಆದಿತ್ಯರು. ಇತ್ತೆ ನಿಕುಲೆಗ್ ಎಂಕುಲು ಏತು ಧನವಂತ ಆದುಲ್ಲ ಪನ್ಪನ ನೆನಪು ಬರ್ಪುಂಡು. ಏಪ ಶ್ರೀಮಂತರು ದಿವಾಲಿ ಆದು ಬಿಟ್ಪೇರು. ಅಪಗ ಏತು ಧನ ಇತ್ತಂಡು ಏತು ಸಂಪತ್ತಿ ಇತ್ತನು ಪನ್ಪನ ನೆನಪು ಬರ್ಪುಂಡು. ಬಾಬಾ ತೆರಿಪೇರು ಭಾರತ ಏತು ಶ್ರೀಮಂತವಾದಿತ್ತಂಡು ಸ್ವರ್ಗವಾದಿತ್ತನು. ಇತ್ತೆ ಈತೊಂಜಿ ಬಡ ದೇಶವಾದುಂಡು. ಬಡವರ್ನ ಮಿತ್ತೆ ದಯೆ ಬರ್ಪುಂಡು. ಇತ್ತೆ ಸಂಪೂರ್ಣ ಕಂಗಾಲಾದುಂಡು. ಭಿಕ್ಷೆ ಪಂಡ ನಟ್ಟೊಂದುಲ್ಲೇರು. ಏರು ಶ್ರೀಮಂತ ಆದುಲ್ಲೇರು ಅಕುಲೆ ಬಡವರಾದುಲ್ಲೇರು. ಇಂದು ಸಹ ನಾಟಕವಾದುಂಡು. ಒರಿನ ಓ ಮಾತ ಧರ್ಮೋಲು ಬರ್ಪುಂಡು ಅವು ರೆಂಬೆ ಕೊಂಬೆಲಾದುಂಡು. ಏತೊಂಜಿ ಧರ್ಮದ ಮನುಷ್ಯರು ವೃದ್ಧಿಯಾಪೆರು. ಭಾರತವಾಸಿಲ್ ನನ್ನ 84 ಜನ್ಮಲಾದುಂಡು. ಒಂಜಿ ಬಾಲೆ ಬೇತೆ ಧರ್ಮದ ಲೆಕ್ಕಾಚಾರಣದೆ ತಂದು ಬರೆದು ಕಡಪುಡ್ದೇರು. ಅಂಡ ಹೆಚ್ಚಾದ ಈ ಪಾತೆರಡು ಪೋಪುನೆರ್ದವರ ಊಬುಯ ಲಾಭ ಹೆಜ್ಜಿ. ಇಂದು ಸಹ ಸಮಯ ವ್ಯರ್ಥವಾಂಡು. ಈತು ಸಮಯ ಒಂಜಿ ವೇಳೆ ಬಾಬನ ನೆನಪಿತ್ತಂಡ ಏತೊಂಜಿ ಸಂಪಾದನೆ ಆವಂದಿತ್ತು. ಎಂಕುಲು ಪೂರ್ಣ ಪುರುಷಾರ್ಥ ಮಲ್ತದು ವಿಶ್ವದ ಮಾಲಿಕಾವುಡು ಪನ್ಪುನ ಮುಖ್ಯ ಪಾತೆರಾದುಂಡು. ಬಾಬಾ ಪನ್ಪೆರು ನಿಕುಲೆ ಸತೋ ಪ್ರಧಾನ ಆದಿತ್ತರು. ನಿಕುಲೆ ತಮೋ ಪ್ರಧಾನ ಆದುಲ್ಲರು. 84 ಜನ್ಮನು ನಿಕುಲೆ ಪಡೆತರು. ಇತ್ತೆ ಪಿರ ತಿರುಗೋಡು ಬಾಬರ್ದ ಆಸ್ತಿನು ಪಡೆಯುವುದು. ನಿಕುಲು ಅರ್ಧಕಲ್ಪ ಬಾಬನ ನೆನಪು ಮಲ್ತಾರು. ನಿಕುಲ್ನ ಪಾತೆರನು ಆಲಿಸರೆ ಇತ್ತೆ ಬಾಬಾ ಬೈದೇರು. ಪಂಡ ಕೇನ್ಯರೆ ಬಾಬಾ ಬೈದೇರು. ಬಾಬಾ ನಿಕುಲೆನು ಸುಖಧಾಮಗು ಲೆತ್ತೊಂದು ಹೋಪೇರು. ಭಾರತದ ಉತ್ಥಾನ ಬಕ ಪತನ ಒಂಜಿ ರೀತಿಯ ಕಥೆಯಾದುಂಡು. ಇತ್ತೆ ಇಂದು ಪತಿತ ಜಗತ್ತಾದುಂಡು. ಸಂಬಂಧಲ ಸಹ ಪರತಾದುಂಡು. ಇತ್ತೆ ಕೂಡ ಹೊಸ ಸಂಬಂಧಗೂ ಪೋಡಾಪುಂಡು. ಈ ಸಮಯಡು ಮಾತ ಪಾತ್ರಧಾರಗಳ ಸಹ ಹಾಜರುಳ್ಳೇರು. ಇಂದೆಟ್ಟು ಒಬ್ಬ ವ್ಯತ್ಯಾಸ ಇರ ಸಾಧ್ಯ ಇಜ್ಜಿ. ಆತ್ಮ ಅವಿನಾಶಿ ಆದುಂಡು. ಏತೊಂಜಿ ಆತ್ಮ ಉಳ್ಳೇರು ಅಕುಲು ಏಪಲ ವಿನಾಶ ಆದುಪ್ಪುಜೇರು. ಈ ತೊಂಜಿ ಕೋಟ್ಯಾಂತರ ಆತ್ಮ ಸುರುಕು ಪಿರ ತಿರುಗೋಡು. ಬಾಕಿ ಶರೀರವಂತು ಮಾತನಲ್ಲ ಸಮಾಪ್ತಿ ಆಪುಂಡು. ಐನರ್ದವರ ಹೋಳಿನ ಆಚರಣೆ ಮಲ್ಪೇರು. ಎಂಕುಲೆ ಪೂಜ್ಯ ಆದಿತ್ತ ಇದೊಕ್ಕ ಪೂಜಾರಿ ಆಯ. ಇತ್ತೆ ಕೂಡ ಪೂಜ್ಯಾಪ ಪನ್ಪುನ ಅವನಿಗಲೇ ಗೊತ್ತುಂಡು. ಅಲ್ಪ ಈ ಜ್ಞಾನ ಉಪ್ಪುಜಿ. ಈ ಶಾಸ್ತ್ರ ಇಂಚಿನವಲ ಸಹ ಉಪ್ಪುಜಿ. ಮಾತಲ ಸಮಾಪ್ತಿ ಆಪುಂಡು. ಏರು ಯೋಗಯುಕ್ತ ಆದುಪ್ಪೇರೋ ಶ್ರೀಮತಲಕ ನಡಪೇರೋ ಅಕುಲು ಮಾತಲ ತೂಪೇರು. ಎಂಚ ಭೂಕಂಪ ಅಂಡ ಮಾತಲ ಸಮಾಪ್ತಿ ಆಪುಂಡು. ಎಂಚ ಹಲ್ಲಿ ಹಲ್ಲಿಯೇ ಸಮಾಪ್ತಿ ಆಪುಂಡು ಪಂದು ಪತ್ರಿಕೆಡು ಬರ್ಪುಂಡು. ಬಾಂಬೆ ಸುರುಕು ಇಷ್ಟೆಜ್ಜಾಂಡು ಅಂಡ ಸಮುದ್ರನು ಉಣ್ಗಾವ್ರು ಕೂಡ ಸಮುದ್ರ ಅದು ಬಿಡ್ಪುಂಡು. ಈ ಇಲ್ಲುಲು ಓವ್ಲ ಉಪ್ಪುಜಿ. ಸತ್ಯುಗೊಟ್ಟು ಚೀಪೈನ ನೀರ್ದ ಕೈತಲು ಮಹಲುಲು ಉಪ್ಪುಂಡು. ಉಪ್ಪು ನೀರ್ದ ಮಿತ್ತು ಉಪ್ಪುಜಿ. ಐದವರ ಇಂದು ಉಪ್ಪುನನೆ ಇಜ್ಜಿ. ಸಮುದ್ರ ಒಂಜಿ ಸಾರಿ ಉಪ್ಪುಂಡಲ ಪಂಡ ಉಕ್ಕೇರ್ದು ಬತ್ತಂಡಲ ಸಹ ಮಾತಲ ಸಮಾಪ್ತಿ ಅದು ಬಿಡ್ಪುಂಡು. ಮಸ್ತು ಉಪದ್ರವ ಆಪುಂಡು. ಕೋಟ್ಯಾಂತರ ಮನುಷ್ಯರು ಸೈಪೇರು. ದವಸ ಧಾನ್ಯ ಮಾತಲ ಒಲ್ಪೊಡ್ದು ಬರ್ಪುಂಡು. ಆಪತ್ತುಲು ಬತ್ತದೇ ಬರ್ಪುಂಡು ಪಂದು ಮನುಷ್ಯರ್ಲ ಸಹ ಪನ್ಪೇರು. ಮನುಷ್ಯರು ಸೈನಗ ಏರು ಯೋಗಯುಕ್ತ ಆದುಪ್ಪೇರೋ ಅಕುಲು ಆ ಸಮಯಡು ಖುಷಿ ಆದುಪ್ಪೇರು. ಪುಚ್ಚೆಗೆ ಚೆಲ್ಲಾಟ ಏರಿಕೆ ಪ್ರಾಣ ಸಂಕಟ ಹಿಮದ ಬರ್ಸ ಬರ್ಪುನೆರ್ದವರ ಮಸ್ತ್ ಮನುಷ್ಯರು ಸೈಪೇರು. ಮಸ್ತ್ ಪ್ರಾಕೃತಿಕ ವಿಕೋಪಲಾಪುಂಡು. ಇದು ಮಾತಲ ಸಮಾಪ್ತಿ ಆಪುಂಡು. ಇಂದಕ್ಕೆ ಪ್ರಾಕೃತಿಕ ವಿಕೋಪ ಪಂದು ಪನೋಡಾಪುಂಡು. ಪರಮಾತ್ಮನ ವಿಕೋಪ ಪಂದು ಪನ್ಪುಜೇರು. ಪರಮಾತ್ಮಗ ದೋಷ ಹೊರಿಸವೆರ ಶಂಕರೆ ಕಣ್ಣು ಓಪನ್ ಮಲ್ತೆ ವಿನಾಶ ಅಂಡು ಪಂಡಂತೂ ಅತ್ತು. ಇದು ಮಾತಲ ಭಕ್ತಿ ಮಾರ್ಗದ ಪಾತೆರಾದುಂಡು. ಅಣ್ವಸ್ತ್ರದ ಬಗ್ಗೆಲ್ಲ ಶಾಸ್ತ್ರೋಡು ಬರೆಯೋಡಾಪುಂಡು. ನಿಕಲೆ ಗೊತ್ತುಂಡು ಈ ಅಣ್ವಸ್ತ್ರೋಡು ಎಂಚ ವಿನಾಶ ಮಲ್ಪೇರು. ಎಂಚ ಸು ವಿಷ ಅನಿಲ ಐಟು ಬೂರುಂಡು. ಬಾಬಾ ತೆರಿಪೇರು ಅಂತಿಮುಡು ಮಾತಲ ತಕ್ಷಣ ಸೈಪೇರು. ವಾ ಜೋಕ್ಲ ಸಹ ದುಃಖಿಯಾರ ಬಲ್ಲಿ ಐನೇರ್ದವರ ಪ್ರಾಕೃತಿಕ ವಿಕೋಪಲೆರ್ದು ತಕ್ಷಣ ಸೈಪೇರು. ಇನ್ನು ಮಾತಲ ಮಲ್ತದು ಮಲ್ತಿನಂಚಿನ ನಾಟಕವಾದುಂಡು. ಆತ್ಮ ಅವಿನಾಶಿಯಾದುಂಡು. ಏಪಲ ವಿನಾಶ ಆಪುಜಿ. ಎಲ್ಲಿಯವು ಮಲ್ಲವು ಆಪುಜಿ. ಶರೀರ ಮಾತಲ ಮುಲ್ಪನ ಸಮಾಪ್ತಿ ಆಪುಂಡು. ಒರಿ ನಾವು ಮಾತ ಆತ್ಮ ಇಲ್ಲಗ ಪಿದರ್ದು ಪೋಪುಂಡು. ಕಲ್ಪದ ಸಂಗಮೆಗೊಟ್ಟು ಬಾಬಾ ಬರ್ಪೇರು. ನಿಕುಲ ಸಹ ಈ ಪುರುಷೋತ್ತಮ ಸಂಗಮೆಗೊಟ್ಟು ಸರ್ವಶ್ರೇಷ್ಠ ಆದುಲ್ಲರು. ವಾಸ್ತವಡು ಶ್ರೀ ಶ್ರೀ ಪಂದು ಶಿವಬಾಬನ ಅಂಚನೆ ಶ್ರೀ ಪಂದು ದೇವತೆಲೆಗು ಪನೋಡಾಪುಂಡು. ಇತ್ತೆತ್ತೆದ ದಿನಕುಲೆಡು ಮಾತೆರೆಗಳು ಶ್ರೀ ಶ್ರೀ ಪಂದು ಪನಂದುಪ್ಪೇರು. ಶ್ರೀಮತಿ ಶ್ರೀ ಇಂಚಿನಕುಲು ಪಂದು ಇತ್ತೆ ಶ್ರೀಮತನು ಓರಿ ಬಾಬನೆ ಕೊರ್ಪೇರು. ವಿಕಾರಡು ಪೋಪೆರ್ದಾನೆ ಶ್ರೀಮತವಾದುಂಡೆ. ಇಂದು ಅಂತೂ ಭ್ರಷ್ಟಾಚಾರಿ ಪ್ರಪಂಚವಾದುಂಡು. ಇತ್ತ ಮಧುರಾತಿ ಮಧುರ ಜೋಕ್ಲಿಗೆ ಬಾಬಾ ತೆರಿಪವೇರು. ಏನನ್ನು ನೆನಪು ಮಲ್ತಡ
ತುಕ್ಕು ಪಿದರ್ದು ಪೋಪುಂಡು ಪಂಡ ಪಾಪ ಭಸ್ಮ ಆಪುಂಡು. ಗೃಹಸ್ಥ ವ್ಯವಹಾರಡಿತದು ಕಮಲ ಪುಷ್ಪ ಸಮಾನ ಪವಿತ್ರಾಲೆ ಸ್ವಯಂಗೂ ಇತ್ತ ವಿಶ್ವದ ಆದಿ ಮಧ್ಯ ಅಂತ್ಯದ ಚಕ್ರದ ಜ್ಞಾನ ತಿಕ್ಕದು. ಅಂಡ ಈ ಅಲಂಕಾರಗಳನ್ನು ನಿಕ್ಲಿಕ್ಕೊರ್ರೆ ಸಾಧ್ಯಜ್ಜಿ. ಇನಿ ನಿಕ್ಲಿನ ಸ್ವದರ್ಶನ ಚಕ್ರಧಾರಿ ಪಂದು ತೆರಿವರು. ಎಲ್ಲೆ ಮಾಯೆ ಪೆಟ್ಟುಕೊರ್ಡ ಜ್ಞಾನನೇ ಬುರ್ದು ಪೋಪುಂಡು. ಆಯ್ನೆಡ್ದವರ ನಿಕುಲು ಬ್ರಾಹ್ಮಣರ ಮಾಲೆಯನ್ನು ಸಹ ಮಲ್ಪೆರಾಪುಜಿ. ಮಾಯೆ ಪೆಟ್ಟುಕೊರ್ದು ಮಸ್ತ್ ಜನನು ಬೂರ್ಪದು ಬಿಡ್ಪುಂಡು. ಐದವರ ಅಕ್ಲನ ಮಾಲೆ ಎಂಚಾಪುಂಡು. ದೆಸೆಕುಲು ಬದಲಾದುಪ್ಪುಂಡು. ರುದ್ರ ಮಾಲೆ ಸರಿ ಉಂಡು. ವಿಷ್ಣುನ ಮಾಲೆಲ್ಲ ಸಹ ಉಂಡು. ಬಾಕಿ ಬ್ರಾಹ್ಮಣರ ಮಾಲೆಯನ್ನು ಮಲ್ಪರಾಪುಜಿ. ದೇಹ ಸಹಿತ ದೇಹದ ಸರ್ವಧರ್ಮವನ್ನು ಬುರ್ದು ನೊರಿಯನ್ನು ನೆನಪು ಮಲ್ಪುಲೆ ಪಂದು ನಿಕುಲು ಜೋಕ್ಲಿಗೆ ಆದೇಶವನ್ನು ಕೊರ್ಪೆರು. ಬಾಬಾ ಅಂತೂ ನಿರಾಕಾರಾದುಲ್ಲಿರು. ಅರೆಗ್ ಆರ್ನ ಶರೀರ ಅಂತೂ ಇಜ್ಜಿ. ಬೊಕ್ಕ ಮೊಕಲ್ನ ವಾಹನ ಪ್ರಸ್ಥ ಸ್ಥಿತಿಟ್ಟು ಬಾಬಾ ವೈದ್ಯರು ಪಂಡ ಬೇರ್ನ ಬ್ರಹ್ಮಾವನ ಏಪ ಬೇರೆಗೆ ಅಜ್ಪ ವರ್ಷ ಆಪುಂಡು ಅಪಗ ಬೇರ್ನ ವಾನಪ್ರಸ್ಥ ಸ್ಥಿತಿ ಆಂಡು. ವಾನಪ್ರಸ್ಥ ಸ್ಥಿತಿಯೇ ಗುರುಕುಲಾದ ಮಲ್ತೊನರು ಯಾನಂತು ಸದ್ಗುರುವಾದುಲ್ಲೆ ಆಂಡ ಗುಪ್ತ ವೇಷಡುಲ್ಲೆ. ಆರು ಭಕ್ತಿ ದ ಗುರುಕುಲಾದುಲ್ಲಿರು ಯಾನ ಜ್ಞಾನದ ಗುರುವಾದುಲ್ಲೆ. ಪ್ರಜಾಪಿತ ಬ್ರಹ್ಮನು ತೂಲೆ ಏತಂಚಿ ಜೋಕುಲುಲ್ಲಿರು. ಬುದ್ಧಿ ಲೌಕಿಕೊಡ್ದು ಬೇಹದ್ದದ ಕಡೆ ಪೋಪುಂಡು. ಮುಕ್ತಿಡು ಪೋದು ಐದು ಬೊಕ್ಕ ಜೀವನ್ ಮುಕ್ತಿಡು ಬರ್ಪುಂಡು. ನಿಕುಲು ಸುರುಕು ಬರ್ಪರು ಬೇತಕ್ಲು ಐದು ದೊಕ್ಕ ಬರ್ಪೇರು. ಪ್ರತಿ ಒರಿಯಗ್ರ ಸುರುಕು ಸುಖ ಐದು ಬೊಕ್ಕ ದುಃಖವನ್ನು ಅನುಭವಿಸೋಡಾಪುಂಡು. ಇಂದು ವಿಶ್ವದ ನಾಟಕವಾದುಂಡು. ಆಯ್ನೆರ್ದವರ ಪನ್ಪೇರು ಓಹೋ ಪ್ರಭು ನಿನ್ನ ಲೀಲೆ. ನಿನ್ನ ನಿಕುಲ್ನ ಬುದ್ಧಿ ಮಿತ್ತಿರ್ದು ತಿರ್ತುಮುಟ್ಟಲ ಚಕ್ರ ಪಾಡೊಂದು ಉಪ್ಪುಂಡು. ನಿಕುಲು ಮಾರ್ಗೋನು ತೆರಿಪವನಂಚಿನ ಪ್ರಕಾಶ ಸ್ತಂಭ ಆದುಲ್ಲರು. ನಿಕುಲು ಬಾಬನ ಜೋಕ್ಲಾದುಲ್ಲರತ್ತೆ. ಏನನ್ನು ನೆನಪು ಮಲ್ತಾಡ ನಿಕುಲು ತಮೋ ಪ್ರಧಾನ ಇರದು ಸತ್ವ ಪ್ರಧಾನ ಆಪರು ಪಂದು ಬಾಬಾ ಪನ್ಪೇರು. ರೈಲ್ಲ ಸಹ ನಿಕುಲು ತೆರಿಪೋಲಿ. ಬೇಹದ್ದದ ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲಿರು. ಭಾರತೊಡು ಸ್ವರ್ಗ ಎತ್ತನು ಬಾಬಾ ಭಾರತೊಡು ಬರ್ಪೇರು. ಶಿವ ಜಯಂತಿಲ ಸಹ ಭಾರತೊಡೆ ಆಚರಣೆ ಮಲ್ಪಡಾಪುಂಡು. ಆಂಡ ಏಪ ಆಪುಂಡು. ಅವು ಏರೆಗಳ ಗೊತ್ತಿಜ್ಜಿ ದಿನಾಂಕದಲ್ಲ ಇಜ್ಜಿ. ದೇಪಂಡ ಗರ್ಭುರ್ದು ಜನ್ಮ ಪಡೆಪುಜಿ. ನಿಕ್ಲಿನ ಆತ್ಮ ಪಂದು ತೆರಿಲೆ ಪಂದು ಬಾಬಾ ತೆರಿಪೇರು. ನಿಕ್ಲು ಅಶರೀರಿಯಾದು ಬೈದರು ಪವಿತ್ರ ಆದುಲ್ಲರು. ಕೂಡ ಅಶರೀಯಾದು ಪೋಪರು. ನೊರೆಯನ್ನು ನೆನಪು ಮಲ್ತಾಡ ಪಾಪ ತುಂಡಾಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪ್ರಕಾಶ ಸ್ತಂಭ ಅದು ಮಾತೆರೆಗಳ ಮಾರ್ಗನ್ ತೆರಿಪೌಡು. ಬುದ್ಧಿ ಸೀಮಿತ ಆಪುನೆರ್ದವರ ದಿಸದು ಬೇಹದ್ದಡು ದಿವಡಾಪುಂಡು. ಸ್ವದರ್ಶನ ಚಕ್ರಧಾರಿ ಅವಡಾಪುಂಡು. ರಡ್ ಇತ್ತೆ ಪಿರ ತಿರುಗದು ಇಲ್ಲಗ ಪೋಡಾಪುಂಡು. ಆಯ್ನೆರ್ದವರ ಈ ವಾನಪ್ರಸ್ಥ ಸ್ಥಿತಿಟ್ಟು ಸತೋ ಪ್ರಧಾನ ಆಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ತಮ್ಮ ಸಮಯನು ವ್ಯರ್ಥ ಮಲ್ಪೆರಬಲ್ಲಿ ವರದಾನ. ಸಂಬಂಧ ಸಂಪರ್ಕಡು ಬರಂದು ವಜ್ರನು ತೂಪುನಂಚಿನ ಕಲ್ಮಶ ರಹಿತ ವಜ್ರಭವ. ಬಾಪ್ತಾದ ಶ್ರೀಮತವಾದುಂಡು ವಜ್ರನು ತೂವಡು. ಇಜ್ಜಿ ಒವ್ವೆ ಆತ್ಮ ಕಲ್ಲಿದ್ದ ಲೆಕ್ಕ ಕಪ್ಪು ಸಂಪೂರ್ಣ ತಮೋಗು ನಿಪ್ಪುಡು. ಆಂಡ ನಿಖಿಲ್ನ ದೃಷ್ಟಿ ಪೂರ್ಣೆರ್ದವರ ಅಕಲ್ನ ಕಪ್ಪುತನ ಕಡಿಮೆ ಆದು ಬಿಡ್ಕೊಂಡು ಅಮೃತ ವೇಳೆ ಹಿಡ್ದು ರಾತ್ರಿ ಮುಟ್ಟಲ ಏತೆ ಜನಕಲ ಸಂಬಂಧ ಸಂಪರ್ಕ ಬಲೆ ಕೇವಲ ವಜ್ರನೇ ತೂಪರು. ಒವ್ವೆ ವಿಘ್ನ ಅತ್ತನ ಸ್ವಭಾವದ ವಶ ವಜ್ರದ ಮಿತ್ತು ಕಲ್ಮಶ ಅಂಟಂದೆಪ್ಪಡು. ಮಸ್ತ್ ಪ್ರಕಾರದ ಏತೆ ಪರಿಸ್ಥಿತಿದ ವಿಘ್ನ ಬರಡು. ಅಂಡ ನಿಗುಲು ಇಂಚಿನ ಶಕ್ತಿಶಾಲಿಯಾಲೆ ಒಯ್ತ ಪ್ರಭಾವ ಬೂರಂದೆಪ್ಪಡು. ಸ್ಲೋಗನ್ ಮನಸ್ಸು ಬೊಕ್ಕ ಬುದ್ಧಿನು ಮನಮತರದು ಸದಾ ಖಾಳಿ ದೀಪು ನಂಚಿನಕುಲೆ ಆಜ್ಞಾಕಾರಿಯಾದುಲ್ಲಿರು. ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತ ಸ್ಥಿತಿ ಅನುಭವ ಮನ್ಪುಲೆ. ಎಂಚ ಅಂತರಿಕ್ಷದ ವಿಮಾನದಕುಲು ಶ್ರೇಷ್ಠಾಪನಂಚಿನ ಕಾರಣ ಇಡೀ ಪೃಥ್ವಿದ ಚಿತ್ರ ಬೋಡು ಆ ಚಿತ್ರನು ಪತ್ತುನಕುಲು ಈ ರೀತಿ ಶಾಂತಿದ ಶಕ್ತಿದ ಅಂತರ್ಮುಖತೆದ ಗುಹೆಟ್ಟು ಕುಳಿದು ಶಾಂತಿದ ಆಳವೈನ ಅನುಭೂತಿನ ಮಲ್ಪುಲೆ. ಈ ಅನುಭೂತಿ ಡಬಲ್ ಲೈಟ್ ಪರಿಸ್ಥಿತಿ ಅದು ಮಲ್ತು ಬಿಡ್ತು. ಅಚ್ಚಾ ಓಂ ಶಾಂತಿ.